ಅಭಿನ ಮಮ್ಮಿ ಮಿನಿ ತೂಂಡ ಅದಕ್ಕೆ ಶಾಕ್ ಆವು ಇಲ್ಲ ರೆಡಿ ಹಂಡ್ ತೂಕ ದಾದಾ ಪಣಂದು ಕಾಂಪ್ಲೆಟ್ ರೆಡಿ ಹಂಡ್ ಸೊ ಇಂಥ ಕ್ರಿಕೆಟ್ ಮ್ಯಾಚ್ ಅಂಡ್ ಒಂದೇ ರನ್ನಿಗೆ ಸೋತೇರಿ ಅದು ಒಂದೇ ರನ್ ಆಲ್ ಔಟ್ ಹಾಯ್ ಮಾತಾಡಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ವ್ಲಾಗ್ಸ್ ಕುಡ್ಲ ಇನ್ನಿ ಒಂಜಿ ಔಟ್ಡೋರ್ ಕ್ಯಾಂಪಿಂಗ್ പോകുന്നിಲ್ಲ ಡೇ ಕ್ಯಾಂಪಿಂಗ್ ಕಾರ್ಲಾಡ್ ಸೊ ಇದು ಆಫೀಸ್ ದ ಫ್ರೆಂಡ್ಸ್ ಮಾತ್ರ പോകുന്നിಲ್ಲ ಈ ಮೆಟ್ ಹಬಿಯುಲ್ಲೇರು ಈ ಮೆಟ್ ರಾಹುಲ್ ಲಾಸ್ಟ್ ಒಂಜಿ ಫಸ್ಟ್ ದ ವ್ಲಾಗ್ ತೂದು ಪೋರ್ನಿಕಲು ಆಲ್ರೆಡಿ 9 o'clock ಇತ್ತೆ ಹಳಂಗಡಿ ರೀಚ್ ಆತೋಡು ಲೇಟ್ ಆಂಡ್ ಪೋಯ್ ಇತ್ತೆ ಗರಂ ಮದುಪ್ಪೇರು ನಮ್ಮ ಮುರಳಿ ಸರ್ ಅಲ್ಪದಿಕ್ಕ ಒಲ್ಲ ಪಿದಾರ್ನ ಎರಡಲ್ಲಿ ಒಂಜಿ ಡಿಲೇ ತಗೊಳ್ಳಿ ಉಪ್ಪೇರು ಹೇಗ್ತಾ ಒಂಜಿ ಜನ ಉಂಟು ನಮ್ಮ ಏನಿತ ಮೇನ್ ಕುಕ್ ಬೈಚೇರು ರಾಹುಲ್ ಚಡ್ಡಿರುಳ್ಳೇರಿ ಐಟಮ್ ಲೋಡ್ ಆಂಡ್ ಮೇರೆ ಪೂಜಾರ್ಲು ಲೇಟ್ ಆದ್ ಬರ್ತೀನಿ ಕಾರಣ ಇನಿ ಮೇನ್ ಕುಕ್ ಆರೆ ನಮ್ಮ ಬಾಸಿನ ನೆರಡು ಪೋಡಾನ್ ಹೋಲ್ ಸರ್ ಹೋಲ್ ದಿಯೋಡು ಥ್ಯಾಂಕ್ ಯು ದಾಮಿಟ್ ಒಂದು ಐಟಮ್ ಕೆಲವು ಉಂಡು ದಾದ ಮಾತೊಂದು ಬೊಕ್ಕದ ಶ್ವಾಗ ಕಟ್ಟದ ಮಗ ಸರ್ ಪದ್ಯ ಒಂದೇ ಸರ್ ಆಯ್ತು ನಾನು ನೀರ್ದ ಬಾಟ್ಲಿಪ್ಪ ಹಾಂ ಪಾಡಿ ಮತ್ತೆ ಏನು ನೆಂಚಿನ ಕಟ್ಟ ಇನ್ನೇನು ನೀರು ಬರ್ತಾ ಪಜ್ಜೆ ಒಂಜಿ ತೊಟ್ಟ ಉಂಡೆ ಆಯ್ತು ನಮ್ಮ ಟೂರ್ ಹೋಗ್ಬಿಡತ್ತ ಓ ಒಂದು ಬ್ಯಾಗ್ ಡಿಕ್ಕಡೆ ಮಾಡು ಕಟ ಪಿರಾಡು ಇದೆಲ್ಲ ಸೈಡ್ ಮಾಡಿದೆ ಫುಲ್ ಗಾಡಿ ಪ್ಯಾಕಿಂಗ್ ದೇವರೇ ಫುಲ್ ಗಾಡಿ ಆಫ್ ರೋಡ್ ಗಾಡಿ ಬರ್ತದೆ ಅವಾ ಅಲ್ವಾ ಸೊ ರೂಟ್ ಮಿಸ್ ಆಂಡ್ ಹೌಸ್ ಇದ್ದಾರೆ ಬ್ರೋಕನ್ ಹೌಸ್ ಪೂಜ್ ಬಂಗ್ಲೆ ಎಲ್ಲ ಉಂಟು ಭೂತಲ್ ಒಪ್ಪ ಭೂತಲ್ this Pradipan he is like ಹೆಂಗಿದ್ರು ಬನ್ನಿ why did you let him drink ini grill apa kira itu lah permar lah dikku Lei poi first ಗೆ permar lah permar itu season आता
ಅಲ್ಲ ಮಲ್ಪ ವ್ಯವಸ್ಥೆ ಮಾಡ್ಕೊ ನೋಟ Wilson finally Wilson from BC Road. Light up the fire. finally ಕೊತ್ತದ ಹುಡಿಯರು ಪರ್ಲೆ ಪರ್ಲೆ ನಂದ ಪರ್ಲೆ ಅವತ್ತಿ ಒಂದಿ ತೆಪ್ಪಿ ಮಗಡೆ ತಂದ್ರಲ್ಲ ನೋಡಿ ಅಲ್ಲಿ ಉಂಟು ಬಿಎ ಬರೋದು ಇವಾಗ ಫೋನ್ ಕಮ್ಮಿ ಹಾಕೊಂಡು ನೋ ಕಾಲ್ ಬೇರೆ ಕಮೆಂಟ್ ಇಡಬಾಡ್ಲೆ ಕಮೆಂಟ್ ಇಡಬಾಡ್ಲೆ ಮೇರ್ನ ಗುರ್ತಾ ಇರ್ತಾನ ಲೈಫ್ ಒಂದು ಅಭಿ ನಮ್ಮ ಅರ್ಧ ಟೈಮ್ ಸೊ ಇಂದಿತ್ತು ಏನು ಪೋಪಿನಿ ಕರೆಂಟ್ದ ಕನೆಕ್ಷನ್ಗೆ ಸ್ಪೀಕರ್ ಮಾತಕ್ಕಂದೇಳಿ ಸೊ ಓಲ ತಿಕ್ಕೊಂದು ಇದು ನೀರ್ಗನಾರೆ പോയി കറണ്ട് ആക്കിച്ചിട്ടുണ്ടേ ఓ ఆమెడు దూరాడు అభివుల్లే నీరు కొంచెం బకెట్ ఉండు పంపు వర్క్ అవనిచ్చి సో అభి గోయలుగా అన్న పేరా అభిని చెప్తాగా మళ్ళీ పోయిపిరా అడిగి పైపు బల్లు వస్తుండే బల్లు చెప్పుగా బిజినెస్ సరే 1900 లేదు వేల్దా ఎడ్జు వండుకొత్తజ్జి అవి మెల్ల చెప్పారా పడదులే మల్లెపోవాడు గువేళ్ళు ఇంక తోజు మనకు పడదు పోయి అవుతావు నా అవుతావు ಒಂಜಿ ಬಕೆಟ್ ಫೈನಲಿ ಸೋನ್ ಬೈ ನಾ ವೆಜ್ ಡಿಪಾರ್ಟ್ಮೆಂಟ್ಗೆ ಇದು ಮಧ್ಯಾಹ್ನದ ಬುಜ್ಜಿಗೆ ಅಲ್ಲ ಈರ್ ಮಲ್ತಿದ್ದೀನಿ ಆಯ್ತಾ ಬಿಹೈಂಡ್ ದಿ ಸೀನ್ಸ್ ಅಲ್ಲಿ ಒಂದು ವಾನ ಮುನ್ನೆದ ಬಿಸಾತಿ ಇದು ನೀರಲ್ಲಿ ಟೊಮೆಟ ರೆಡಿ ಆಂಡ್ ಬುಜ್ಜಿಗೆ Dade. Tika. Genda set. ಇದು ಮೀನು ಗ್ರಿಲ್ ಮಾಡ್ತಾರೆ ಫುಲ್ ಕ್ಲೀನ್ ಆದ ಬೈದ ಪಾಡ್ಲೆ ಎಟ್ಟಿ ಬಿಡ್ಲಿ ಏನ್ ಕಲ ಪಾಡ್ಲೆ ಪಾಡ್ಲೆ ಫುಲ್ ದೊಡ್ಡ ಅದು ದೊಡ್ಡದು ಕೋಚಿಂಗ್ ಇದ್ದ ಎಟ್ಟಿ ಎಟ್ಟಿ ಕೂಡ ತೊಟ್ಟೆ ಕನಕ ಪಾಡ್ಲೆ ಮುಂಜಿ 2 kg ಕಂತು ಮಸಾಲ ಪಾಡಲ್ಲ
ಈ ಹಿಂದಿನ ಮಲ್ಪಲ್ಲಿ 10 ಗಂಟೆ ಬಿಡಕ್ಕೆ ತೊಂದರೆ ದಾದ ಗೊತ್ತುನಾ ಪೇಪರ್ ಬಾರ್ದು ತೀರ್ಥ ದೀಪ ಮತ್ತೊಮ್ಮೆ ಎಂಚಿದಿಲ್ಲ ರಂಜನ್ಲ ಮೂಲ್ತಿಲ್ಲ ಯಾವ್ದಿಲ್ಲ ನಮ್ಮ ಲೇಟ್ ಆಪ ಡೆಲಿವರಿ ಡಿಸ್ಪ್ಯಾಚ್ ಆಗೋದು ಇವಾಗ ಮಂಜಿಗೆ ಎಂತ ಚಿಕನ್ ಸಂತ ಟೈಮ್ ಇದು ಉಂಡು ಏತ ಟೈಮ್ ಗಡ್ಡಿಗೆ ಚಿಕನ್ ಅಷ್ಟು ಕನುಲಿ ಇನ್ನು ಒಂದು ತೆಪಿರವ ಇದು ನಾನು ಈಗ ಮೇತ ಕಲ್ಲು ಮಲ್ಲ ಹೊಡಿ ಇದು ಯಾವ್ದು ಕಲ್ಲು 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 ಪಿರೋಗಿ ಮತ್ತೆ ಕೈತಲ್ಲ ಉಂಟು ಈ ಒಂದು ಈ ಸೈಡ್ ಪೀಸ್ ಕಾಯಿ ಒತ್ತು ಹೋಗ್ಕೊಂಡು ತೂ ಪೂರೆ ಬಲ್ಲಿ ತರ್ಸಿದ್ ಹೋಗ್ಕೊಂಡು ತೂ ತೆಕ್ಕಡ್ ಒಂದು ಒಂಜಿ ಸೆಟ್ ಬಿಡ್ತೇವೆ ನಮ್ಮ ಶೋಕ ಅಭಿನ ಮಮ್ಮಿ ಮೀನಿ ತೂಂಡಾರಕ್ಕೆ ಶಾಕ್ ಆವು ಮೀನು ಮುಟ್ಟುದುಪ್ಪ ಮೀನ ತೊಲ್ಲೊಂದಿಲ್ಲ ಮತ್ತೊಂದು ಜಾಸ್ತಿ ಕ್ಲೀನ್ ಮಾಡ್ತಾರೆ ಬಲ್ಲಿ ಟಿಕ್ಕ ರಾಹುಲ್ ಪ್ರತಿಭಣ್ಣ ಹೊರ ಮುಲ್ತಲೆ ಅವಿ ಅವಿ ರೆಸ್ಪಾನ್ಸಿಬಲ್ ಕೂಡ ಒಂದು ತೂಬೋಡು ತೆಕ್ಕಡು ಕೂಡ ಭಾರಿ ಭಾಗ ಒಂದೊಂದು ಗ್ರಿಲ್ ಒಂಜಿ ಸೆಟ್ ಬುಡ್ತೇರು ಬಟರ್ ಬಟರ್ ಮಿಸ್ ಸೂಪರ್ ಆಗ್ಬಿಡದ ಅವು ನಮ್ಮ ಪ್ರದೀಪ್ ಸಿಟಿ ಫಾಸ್ಟ್ ಫುಡ್ మరి ಬಂಗಾಡ ರಜ್ಜನ ಸೇರಿದ ಎತ್ತಿ ಒಂಜಿ ಕ್ಲೀನ್ ಮಾಡ್ತೇರು ಆಸನೆ ಅಮ್ಮ ತುಂಡ ಬೇಗ ಮದ್ಮೆ ಹಾಲ್ತು ಕೊರ್ಪೇರ ಅವಿನಿಕ್ ಅವೆಂಚ ಬಡ್ನಿ ಅವಲ ಫುಲ್ ಓಲ ಕಟ್ ಮಾಡ್ತಾರೆ ಪಾಪ್ಲೆಟ್ ಸತ್ಯ ಗೊತ್ತು ಅವು ಕೇಳದ ನಾನು ಹೆಚ್ಚಿನ ಉಮಿಲು ಮಾರಿ ಇನ್ನು ರೆಡ್ ಪೀಸ್ ಮಲ್ತಿದ್ದಾರೆ ರೇಟ್ ಹಿಂಕ್ ಬೀಲಾವು ಮೇಟ್ ಫುಡ್ ರೆಡಿ ಆಗುಂಡು ಇದು ಮೂಲು ಎತ್ತಿ ಉಂಡು ವಿಲ್ವಾಯ್ ಉಂಡು ಆಬೆತ್ತ ಬುದ್ಧಿ ಅದೇ ಕೋರಿ ಉಂಡು ಎತ್ತಿ ಉಂಡು ಪ್ರಾನ್ಸ್ ಉಂಡು ಎಟ್ಟಿ ಉಂಡು ಮಾಂಜಿ ಉಂಡು ಬುಡ್ಡಿ ಉಂಡು ಮೀನು ರೆಡಿ ಆಗ್ತದೆ ಮೂರು ಪೆಟ್ಟ ಒಂದೊಂದು ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಸ್ಟೂಡೆಂಟಿಗೆ ಹೆಂಚಿನ ಮಲ್ದಿನ ಆಯ್ನಿ ಅವು ನೀರು ಮಾಡ ವ್ಯವಸ್ಥೆ ನಮ್ಮ ಬ್ಯಾಂಕ್ ಕ್ಯಾಂಪಿಂಗ್ ಫುಲ್ ಜಾಲಿ ಅವನೊಂದು ಫಸ್ಟ್ ಟೈಮ್ ಅದು ಡೇ ಟೈಮ್ ಕ್ಯಾಂಪಿಂಗ್ ಇರೋದು ಒಲಿ ಪೆರ್ಮರಿ ಒಳ್ಳೆ ಮಾತ ಉಪ್ಪು ದಾದ ಮತ್ತು ಉಂಡು ಗೊತ್ತಜ್ಜಿ
ಮೊದಲು ವಿಲೇಜ್ ಕುಕಿಂಗ್ ಮಾಡ್ತದಲ್ಲ ನಂಗೆ ಅಂಚ ಯಾವ ಪಾಡ್ಲೆ ನಾನು ಇನ್ನು ತೆತ್ತಿ ಪಾಡ್ನ ಮುರಳಿ ಸರ್ ಮೇರ್ನಾಳ ಗುರ್ತೈತೆ ನಾ ಕಮೆಂಟೆಡ್ ಮಾಡ್ಲಿ ಬಾಯ್ ಅಂದ పొద్దు పొడితే పల్లె అబర్ పుచ్చి రెడీ ಒಂದು ಬರ್ತದೆ ಗ್ರಿಲ್ ಆಲ್ಮೋಸ್ಟ್ ಮಸಾಲೆ ಮೇರ್ನ ಮಸಾಲ ಮಾಮ ಅವ ಹೈಟ್ ಆಗಿದೆ ಜಾಸ್ತಿ ನೋಡಿ ಸರ್ ನಮ್ಮ ಮಸಾಲೆ ಆಲ್ಮೋಸ್ಟ್ ರೆಡಿ ಎತ್ತಿ ಉಪ್ಪು ಬಿಡ್ತೇವೆ ಶಾರ್ಟೇಜ್ ಇಂದು ತಂದೂರಿ ರೆಡಿ ಪ್ಲೇಟ್ ಬಾಡ ತಂದೂರಿ ಟಿಕ್ಕ ಸೂಪರ್ ಆಗ್ತದೆ ಸಚಿನ್ ಪೂಜಾರ್ಲು ಬ್ಯಾಕ್ಗ್ರೌಂಡ್ ಕ್ರೆಡಿಟ್ ಟಿಕ್ಕ ಬಾರಿ ಲೈಕ್ ಆತಂಡು ಸಚಿನ್ ಬುಡ್ಜೆಲ್ಲ ರೆಡಿ ಆಗ್ತದೆ ಒಂಜಿಂದಾನೆ आता बुर्जी रेडी आंटी ಎಲ್ಲ ತಿನ್ಕೊಂಡು ಹೋಗ್ಲಿದ್ದಾರೆ ಯಾನೆ ಬುಡ್ಜಿ ಸೂಪರ್ ಆಗ್ತದೆ ಮೈತರ್ನ ಮಂಜಿಗೈಟ್ ಮೊರೆ ತೊಂದಿರ್ಲೇರು ಏನ ಮೊರೆ ತೊಂದಿರ್ಲೇರು ನೆಕ್ಸ್ಟ್ ಐಟಮ್ ನೆಕ್ಸ್ಟ್ ಐಟಮ್ పూజారి ಸಚಿನ್ ಪೂಜಾರಿ పెట్టిన పని పాడి ಕುಕ್ಕು ತಲುಪು ಇದು ಹೆಂಗ್ ಕರೀತಾರೆ ಡಿಪಾರ್ಟ್ಮೆಂಟ್
ಲೋ ಫ್ಲೇಮ್ ಉಂಡು ಲೋ ಫ್ಲೇಮ್ ಎತ್ತಿ ರೆಡಿ ಒಂದುಂಡು ತೂಕ ನೆಕ್ಸ್ಟ್ ಪಾಂಪ್ಲೆಟ್ ಉಂಡು ಇಲ್ಲ ರೆಡಿ ಹಂಡು ತೂಕ ದಾದಾಪಣೊಂದು ನೆಕ್ಸ್ಟ್ ದ ಐಟಮ್ ರಾಹುಲ್ನ ಫೇವ್ರೇಟ್ ರಾಹುಲ್ ನ ಫೇವ್ರೇಟ್ ಮಸಾಲ ಮತ್ತ ಬೇರೆ ನಮ್ಮಿಂದ ಬೀಲ ಬಿಡ್ಲೆ ಮಂಡೆ ಬಿಡ್ಲೆ ಓ ಒಂಜಿ ಎಲ್ಲೇ ಬಿಡ್ಲೆ ಎಲ್ಲೇ ಒಂಜಿ ಬಕೆಟ್ ಉಂಡು ಆಯ್ ಸಬಸ್ ಫುಡ್ದ ಫ್ರೈ ಅವಡ್ ಕರೆಕ್ಟ್ ಉಂಟು ಇತ್ತು ಸರಿ ಪಾಂಪ್ಲೆಟ್ ರೆಡಿ ಆಂಡ್ ಬನ್ನಿ ಬನ್ನಿ ಫಿಶ್ ರೆಡಿ ಜಪಡ ಬೀಲ ನಾಲ್ ಸೋಮವಾರ ಎಂಡ್ ಆಫ್ ದ ಮಂತ್ ದೇರ್ ನಮ್ಮ ಮೊಬೈಲ್ ಸುಪರ್ಬಾತನ ಮೀನು ಅಭಿ ಸನ್ ಆಫ್ ಸೊ ಪಾಂಪ್ಲೆಟ್ ಫ್ರೈ ಆತನು ಎಂತ ಉಂಟು ರಾಹುಲ್ ಮಸಾಲೆದಾರ್ ನೀರು ಒನಸಗ ಪರೋಟ ದಿನೇಶ್ ಸರ್ನ ಕೇರಳ ಪರೋಟ ಬಡವ ಪಂಡ ದಾಲ ಬಡ್ಚೇಕ್ ಚಪ್ಪೆ ಪರೋಟ ತಿನ್ನೋದಿಲ್ಲ ಇದು ಅಭಿ ಉಂಡಾರ ಸೊ ಐತೆ ಮಧ್ಯಾಹ್ನದ ಮನಸ್ಸಿಗೆ ಪ್ರಾನ್ಸ್ ಕರಿ ರೆಡಿ ಆತಂದು ಅಂಚನೆ ನಮ್ಮ ನೆಕ್ಸ್ಟ್ಗೆ ಪರೋಟ ರೆಡಿ ಒಂದುಂಡು ಒಂಚೂರು ಕಲರ್ ಬೋಡ ಮತ್ತೆ ಮಧ್ಯಾಹ್ನಗೆ ಪರೋಟ ಪ್ರಾಯೋಜಕರು ಮುರಳಿ ಸರ್ ಬೊಕ್ಕ ನಮ್ಮ ಸಚಿನ್ ಇದೆ ಬಾರಿ ಲೈಕ್ ಆತರ ಅಂಚನೊಂಜಿ ಗ್ರೇವಿಲ ಮಲ್ತಿದ್ದೀರಿ ಮೂಲತೋಲಿ ಎತ್ತಿದ ಗ್ರೇವಿ ಬಾರಿ ಶೋಕ ಆಡ್ತದೆ ಎಟ್ಟಿ ಕಂತಿನಿ ಮೇರೆ ನಮ್ಮ ಮುರಳಿ ಸರ್ ಪರೋಟ ಬೇಯಿಸಿ ಎಂತ ಶ್ರವಣ ಬಾಯ್ಡುಂಡ ಅನ್ನ ಬಾಯ್ಡುಂಡಿಗೆ ಫುಟ್ಬಾಲ್ ಕ್ರಿಕೆಟ್ ಹೋಗ್ಬೋದು ಫುಟ್ಬಾಲ್ ಅದೇ ಕ್ರೆಡಿಟ್ ಕಾರ್ಡ್ ಹಿಡಿದು ಕಂದಿನ ಈ ಜನ ವಾಲಿಬಾಲ್ ಕ್ರಿಕೆಟ್ ವಾಲಿಬಾಲ್ ಫುಟ್ಬಾಲ್ ಹೋಗ್ಬೋದು ಫುಟ್ಬಾಲ್ ವಾಲಿಬಾಲ್ ಫುಟ್ಬಾಲ್ ಕ್ರಿಕೆಟ್ ಹೋಗ್ಬೋದು ಅದು ಎಂಚಿನ ಸೊ ನನ್ನ ಪೋಯಿ ಕ್ರಿಕೆಟ್ ಗೊಪ್ಪರೆ ಅಬ್ಬೋ ದೇವರೇ ಪಂತಿ ಮತ ಮಸ್ತ್ ಉಂಡು ಪೂಜೆ ಹಾಕೊಂಡು ಪೋಯರು ಮಾರೆ ಮೇರೆಗೆ ಪ್ರಾನ್ಸ್ ಸುಕ್ಕ ಪಡಿದ್ರೆ ಮೇರೆ ಕಾಂಟ್ಯಾಕ್ಟ್ ಆಂಡು ಸಚಿನ್ ಅಣ್ಣೆ ಕಂಪನಿ ಕಟ್ಟಾಡು ದಿಕ್ಬೇರು ಮತ್ತೆ ಬಾಲ್ ಮತ್ತೆ ಹೊತ್ತ ಮೈತಿರಿ ಹೆಚ್ಚಿನ ಗೊಬ್ಬರ ಸೈನ್ಯ ವಾನರ ಸೈನ್ಯ ಬರತೇರ್ನ ವಾನರ ಸೈನ್ಯ ಮಲ ಮಲ್ಲ ಕೈಕೊಲ್ಲುಂಡ ಇದು ಬ್ಯಾಟ್ ಕೊತ್ತಲಿಂಗದ ಜನ ಓಪನಿಂಗ್ ಪೋಂದುಲ್ಲೇರು ಪೋಯ್ ನಮಲ ಪೋಯ್ ಅಲ್ಪ ದಾದ ಗೊಬ್ಬರ ಗೊತ್ತಿಸಿ ಕೆಸರತ್ತು ಫುಲ್ ನೀರುಂಟು ಕ್ರಿಕೆಟ್ ಬಿಡ್ದು ಫುಟ್ಬಾಲ್ ಗೊಬ್ಬರ ನಾನು ಪೋಯ್ ತೂಕ ದಡಕ್ ದಡಕ್ ನೀರು ಹಂಚಂಡು ಮೂಲು ವಿಕೆಟ್ ಇಜ್ಜಿ
ಫುಟ್ಬಾಲ್ ಗೊಬ್ಬರ ಬಲ್ಲಿ ಪ್ರದೀಪ್ ಅಣ್ಣ ತೊಟ್ಟೆ ಬಾರ್ದೇರಿ ಮಂಡೆಗೆ ನಮ್ಮ ಕಮ್ಮಿ ಬಜೆಟ್ದ ವಿಕೆಟ್ ಈ ಮೇಟೊಂಜಿ ಪೈನಾಪಲ್ ದಾಸನ ಕ್ರಿಕೆಟ್ ತೂಕ ಎಲ್ಲ ಮೂಲು ದೀಪ ಸೊ ಇಂಥ ಕ್ರಿಕೆಟ್ ಮ್ಯಾಚ್ ಆಂಡ್ ಒಂದೇ ರನ್ಗೆ ಸೋತೆರಿ ಖಾಲಿ ಒಂದೇ ರನ್ ಆಲ್ ಔಟ್ ಪತ್ತು ಮಲ್ಲ ಒಂಜಿ ಎಲ್ಯ ಸೊ ಇಂಥ ಗಮ್ಮತ್ ಆಂಡ್ ಫುಲ್ ಔಟ್ಡೋರ್ ಸೊ ಇನಿ ಫುಲ್ ಡೇ ಆಫೀಸ್ ಫ್ರೆಂಡ್ಸ್ ಒಟ್ಟಿಗೆ ಸ್ಪೆಂಡ್ ಮಾಡ್ತೆ ಮಸ್ತ್ ಜಾಲಿ ಉಂಟು ಇವನ್ ವೆರೈಟಿ ಡಿಶಸ್ ಟ್ರೈ ಮಾಡ್ತೆ ಪ್ರಾನ್ಸ್ ಆವಡು ಚಿಕನ್ ಟಿಕ್ ಆವಡು ಬಾರಿ ಲೈಕ್ ಆದಿತ್ತು ಸಚಿ ಮಸ್ತ್ ಎಫರ್ಟ್ ಮಾಡಿ ಮಲ್ತಿದ್ದೀರಿ ಅಂಚನೆ ಇನ್ನಿತ ವಿಡಿಯೋ ಏರಿಗೆ ಮತ್ತು ಇಷ್ಟ ಅಂಡು ಲೈಕ್ ಮಲ್ಪಲೆ ಅಂಚನೆ ಏರ್ ಮಾತಲ್ಲ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಆಗಲಿ ಸೊ ಇಂಥ ವಿಡಿಯೋನ ಇಡೀಗೆ ಏನು ಮಾಡ್ತಂದಲ್ಲ ನೆಕ್ಸ್ಟ್ ವ್ಲಾಗ್ ಇರ್ತೇಕ ಅಂಟಿಲ್ ಆ್ಯಂಡ್ ಟೇಕ್ ಕೇರ್ ಬೈ ಬೈ ಸಿಯಾ